ನಿಖಿಲ ತಂಡಾಡು ಪಿಲಿಕ್ ಮೇಟ್ ಬರ್ಬಿಡೆ ಶತ ವಿರುದ್ಧ ಆದಿತ್ಯರು ಪಿಲಿಕ್ ಮೇಟ್ ಬರ್ಪಿನ ಅವುಪುರ ಡ್ಯಾಡಿಗೆ ದಯಪಣ ಪಿಲಿನ್ ಇತ್ತೆ ದಾದ ಮಲ್ತೊಂದು ಲೇರ್ಪಣ ದೈವ ಮಲ್ತೊಂದು ಪಿದಾಡೊಂದು ಲೇರು ಪಿಲಿ ಪನ್ಪಿನ ಒಂಜಿ ಕಾಪುಡ್ ನಮಕು ಪಿಲಿಕೋಲ ವರ್ಷಗೊರ ತೂವೆರೆ ತಿಕ್ಕುತ್ತುನ ಐಕೋಸ್ಕರ ಏತು ವೃತ ಶ್ರದ್ಧೆ ಬೊಕ ಐಕ್ ಲೆಪ್ಪುನ ಪುರ ಮಸ್ತ್ ಉಂಡು ಕ್ರಮ ಪುರ ಮಲ್ತೊಂದಿತ್ತೆ ಇತ್ತೆ ಎಂಚಾತನ್ ಪಂಡ ವಿಡಿಯೋ ಬನ್ನಗ ವಿಡಿಯೋ ಬಂದಂಗನೆ ಮೇಟ್ ಬರ್ಪಿ ಎಂಕಲ್ನ ಡ್ಯಾಡಿ ವಿಡಿಯೋದಾಗ ಇಂಚ ತೂಪೇರ್ ಬಕ್ಕ ಸ್ಟಾರ್ಟ್ ಅಡೆಗೆ ಎಂಕಲ್ನ ಕಾರ್ಡ್ ಬೆಟ್ಟುಡು ಆಕ್ಚುಲಿ ತೂಪುನ 100 ವರ್ಷದ ಇತಿಹಾಸ ಉಂಟು ಆಲ್ಮೋಸ್ಟ್ ಪಿಲಿಕ್ ಅಲ್ಪ ಎರೆಗ್ಲ ಬೈಜಿ ಸರ್ ಐಟ ಬರೀಟೆ ವ್ಯಾಘ್ರ ಚಾಮುಂಡಿ ದೇವೇರು ಉಲ್ಲೇರೆ ಪಿಲಿತ ವೇಷದಾಗಿ ವೇಷಮಾನಗ ಕುಂಬಾರೋಡ ಅಂಡ ಪಾರಿಬಾನೋಡು ಉಂದಿಜ್ಜಿ ಕ್ಯಾಮರಾ ಎತ್ತನ ಅಂದ್ ಕ್ಯಾಮರಾ ಎತ್ತನ ಐಟ ದುಂಬದಿಂದ ಗಂಗಸರಲ್ಲ ಆಪುಂಡು ಪಿಲಿಪಾಟ್ನ ದುಂಬ ಅಪ್ಪಗಲ ಮೇಟ್ ಬರ್ಪಿನ್ ಆ ಶುದ್ಧದ ದೇವೇರ್ ಮುಕ್ಲೆ ಮೇಟ್ ಬರ್ಪಿನ್ಗೆ ಎಂಕಲ್ನ ಬರೀಟೆ ಉಲ್ಲೇರು ಅಪ್ಪೆ ಉಲ್ಲೇರು ನಮ್ಮ ಟೀಮ್ಗೆ ಎಂಕಲ್ನ ಆಕ್ಚುಲ್ ತೂಪುಂಡ 30 ವರ್ಷ ಎಂಕಲ್ನ ಟೀಮ್ಗೆ ಆಂಡ್ ಐಡ್ ದುಮ್ ಅಜ್ಜೇರ್ನ ಎತ್ತಂಡು ಅಕ್ಲಿಗ್ಲಿ ಎರೆಗ್ಲ ಬೈಜಿ 15 ವರ್ಷ ಪಿಲಿ ಪಾಡ್ದಿನ ಅಕ್ಲಿಗೆ ಎಂಕಲಿ ನೀ ಟೈಗರ್ ಕ್ಯಾಂಪ್ ರಾಜಣ್ಣ ಅರ್ನ ಒಂಜಿ ವಿಡಿಯೋ ಪಾಡ್ದ ಆರ್ ಮನ 52 ವರ್ಷ ಎಂಕಲ್ ಅಪ್ಪೆನ ಸಾನಡೆ ಪಾಡ್ದ ಎಂಕ್ಲಿಗೆ ಮೇಟ್ ಬರೋಂದಿಜ್ಜಿ ಅಂತ ಒಂದು ಕರೆಕ್ಟ್ ಉಂಡತೆ ಕ್ಯಾಮರಾ ಬಂದಾಗ ಸ್ಟಾರ್ಟ್ ಆಪಿ ವೈರಲ್ ಅವರೆ ಸ್ಟಾರ್ಟ್ ಆಪಿ ಯಾನ್ ಡ್ಯಾಡಿಡಕ್ಕೆ ಏನಿತ್ತು ಇದು ನಿಖಿಲ್ ನೆಟ್ ಕರೆಕಂಡ ಅಚ್ಚವ ಏರೆ ಒರೆ ಎಂಕ್ಲೆ ಮೊರನೆಟ್ ಒರೆ ಬತ್ತಿನತೆ ವೈಟ್ ಪಾಡ ಎಂಕಲ್ ಫಸ್ಟ್ ಗೆ ಪಂತ ಎಂಕಲ್ ನೆಟ್ ಏರ್ಲ ಮೇಟ್ ಬತ್ತನ ಹೇಗೆ ಪುಳಿತ ಅಡರ್ ಉಂಡು ಬಕ್ಕ ಟಿನ್ನರ್ ಉಂಡು ಪಾಡದ ರಪರಪ ದೆಪ್ಪುನ್ ಪೇಂಟ್ ಅನ್ ಸ್ಟಾರ್ಟ್ ಅಂಡ ಗಂಗಸರ ಬರ್ತೆ ಸರಿ ಬರ್ತೆ ಮೇಟ್ ಬತ್ತನ ಎಂಕಲ್ ಬತ್ತ ಸುಷ್ಮಾ ಪೋದ ಎಂಕಲ್ ವಿಡಿಯೋ ಮಂತ ಪಾಡ್ದ ಸರ್ ಎಂಚ ಮೇಟ್ ಬರ್ ಎಲ್ಲ ಮೇಟ್ ಬತ್ತನ ಎಂಚ ಪೆಟ್ಟು ಪೂರ್ದು ನನ್ ಪೇಂಟ್ ದೆಪ್ಪುನ್ ಕೂಡ ಮೇಟ್ ಬರ್ರೆ ಬಲ್ಲಿ ಅಂತ ಕಾಂಡ ಎತ್ತು ಪೊರ್ಲು ನಲಿಕೆ ಅರುಣ್ ಉಳ್ಳಾಲ್ ಸರ್ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಒಂಜಿ ಬಾರಿ ಶೋಕದ ಒಂಜಿ ಒಂದು ಬರೀತೇರಿ ತೂತಾರೆ ದುಮ್ಮಾಂಡ ಕಾಪು ಪಿಲಿಪ ನೆಟ್ ಪಿಲಿಕೋಲ ಮಾತ್ರ ತೋರೆ ಇಂತ ಪೂರ ಇತ್ತೆ ಎಂಚಿನವನ 15 ಜನಕ್ಲೆಗ್ ಮೇಟ್ ಬರ್ಬೇಕು ಕೂಡ ಆರ್ ಪನೊಂದುಲ್ಲೇರಿ ನೆಕ್ಸ್ಟ್ ಪಿಲಿಪಿದ್ದಾಡ್ ನೆಡ್ದು ಆರತಿ ದೇರ್ತದೆ ಗಂಟೆ ಪುರ ಪತ್ತದ ಅವು ಪುರ ಸ್ಟಾರ್ಟ್ ಆಪುಂಡು ದೇವಸ್ಥಾನನೇ ಅವಂದು ಗೊತ್ತಾಂಡೆ ಐಟಮ್ ಆರ ಒಂಜಿ ದಾದ ಪನ್ಪಿನ್ ಪಂಡ ಮತ್ತೆ ನಮ್ಮ ಆಟಿಕೊಡಂಜ ಅರೆಗ್ ಪುರ ಮೇಟ್ ಬರ್ಪುಜಿ ಮೇಟ್ ಬರ್ರೆಜ್ಜಿ ಇತ್ತ ಪಿಲಿಟ್ ಲಂಚನೆ ಮೇಟ್ ಬರ್ಪುನದಾಲ ಕ್ರಮ ಇಜ್ಜಿ ಗೊತ್ತಾಂಡೆ ಅವು ಇತ್ತವೇನ್ ಮಂತ್ ಒಂದುಲ್ಲೇರು ನೆಕ್ಸ್ಟ್ ಬಟ್ಟಲ್ ಬತ್ತೊಂದು ಆರತಿ ಮತ್ತದ ಕಾಸ್ಲ ಪಾಡ್ಲೆ ಅಂದ್ ಅಂಚಲ ಬರ್ಪೇರು ಗೊತ್ತಾಂಡೆ ಸೊ ಒಂದೇನು ಉಂತಾವೋಡು ಅಂದ್ ಎಂಕಲ್ನ ಬಕ್ಕ ಸುಷ್ಮಾನ ಡ್ಯಾಡಿ ಒಂದು ಡಾಕ್ಯುಮೆಂಟೆಡ್ ಬರುತ್ತೇರಿ ಕ್ಲಿಯರ್ ಆದ ಪುಸ್ತಕ ಅರ್ನ ಅಧ್ಯಯನ ಮನ್ಪನಗ ಅರಡ ಬತ್ತದ ಇಂಟರ್ವ್ಯೂ ಕೇನ್ ಬೇರೆ ದಾಯಪಂಡ ಅರ್ನ ಮಣಿಪಾಲ್ದ ಸ್ಟಡೀಸ್ ಉಂಡು ಲಿವಿಂಗ್ ಕಲ್ಚರ್ಸ್ ಆಫ್ ತುಳುನಾಡು ಅಂದ್ ಐತ ಮಿಟ್ ಆ ರೈಟ್ ಎಲ್ಲ ಬರೀತೇರಿ ಅದ ಪಂಡ ಮೇಟ್ ಬರ್ಪಿನ ಅತ್ತಿಗೆ ದುಂಬುದ ಪೇಂಟ್ ಉಂಡತೆ ಘಾಟ್ ಭಯಂಕರ ಇತ್ತು ನೆರೋಲೆಕ್ ಹಾಕು ನಕಲ್ ಕಾಂಡೆ ರಾತ್ರಿ 7 ಗಂಟೆ ಕಾಂಡೆ 7 ಗಂಟೆ ಮುಟ್ಟ ಇಂಚು ಉಂತು ಇರತ್ತೆ ಅಪ್ಪಗ ಮೋನೆಗ್ ಲಾಸ್ಟ್ ಫಿನಿಶಿಂಗ್ ಕೊರ್ನಾಗ ಅವು ಟಿನ್ನರ್ದ ಸ್ಮೆಲ್ ಟರ್ಪಂಟೈನ್ ಸ್ಮೆಲ್ಗೆ ಅಕ್ಲೆಗ್ ಉಂಡತೆ ಕಕ್ಕರೆ ಬತ್ತಿ ಮಸ್ತ್ ಜನಕ್ಲೆ ಕಕ್ಕು ಇರ್ ಗೊತ್ತಂಡೆ ಪೇಂಟ್ ಅಪ್ಪಗ ಜೀವ ಸಂಕಟ ರಾತ್ರಿ ಪುರ ಸರಿ ಉಂಡುದು ಪೂಜರತೆ ಒಂತರ ಕಾಂಡೆ ಅವನ ತಿಂಡಿಲ ಲೇಟ್ ಅವನ ಒಂತರ ಜೀವ ಸಂಕಟ ಅದು ಮರ್ಕ ಅದು ವಾಮಿಟ್ ಬತ್ತಿಲಕ ಪುರಾಪಿನ ಜೆಪ್ಪರ್ ಲೆಜ್ಜಿ ಲೆಜ್ಜಿ ಇದು ಕಾಂಡೆ ಕೂಡ ಎನರ್ಜೆಟಿಕ್ ಅದ್ ನಲ್ಪುಡು ಆ ತಾಸದ ಪೆಟ್ಟು ಪುರ ಕೇರ್ನಾಗ ಒಂಥರ ಮರ್ಕ ಅದು ಬಂಜಿ ಪುರ ಅಡಿ ಮೇಲೆ ಬರ್ಪಿಲಾಕ ಎಂಕಲ್ ನೆಟ್ಟಿತ್ತೆ ಮುಟಿ ಹಾಕುನ ಪಾಪ ಉರ್ಲೇರ ತೇರ ಸೂರಜ್ ಅರೆಗ್ ಲಂಚ ಒಂದಿತ್ತಂದ್ರೆ ಪೇಂಟ್ ಸ್ಮೆಲ್ ಆಪುಜಿ ಅರ್ನಪ್ಪ ಹಾಕದ ಪಾಡ ಅಂತೀನಿ ಪಿಲಿ ಇತ್ತೆ ಯೂಸ್ ಟು ಇಟ್ ಅಪ್ಪಗ ಅರೆಗ್ ದಾದಾ ಪಿನ್ ಬಂಡ ಕಕ್ಕರೆ ಬರ್ಪಿನ್ ಗೊತ್ತಾನೆ ಬಂಜಿ ದಕ್ಕುಣತೆ ಆತೆ ಉಂದಿತ್ತೆ ತೂತಾರ ಉಂದಿತ್ತೆ ರಿಯಲ್ ಪಿಲಿತಲಕ ನೇನೆ ಪೇಂಟ್ ಹಾಕ್ನೇಡ್ ದುಂಬೆ ಸರ್ ಅತ್ ಬಕೊಂಜಿ ಪತ್ತೆರೆ ಒಂಜಿ 20 ಜನ ಪತ್ತೆರೆ ಅವೈ ಬಕ ಬನ್ಪಿನ ನಿಗುಲು ಮೇಟ್ ಬರ್ಪಿನ ಸುಳ್ಳು ಬನ್ ಬರತ್ತ ಅಲ್ಪ ಊದು ಸ್ವಲ್ಪ ಬತ್ತ ತೂಲೆ 7 ಜನ ಕೈಟ್ಲ ಪತ್ತೆರೆ ಆಪುಜಿ ಅಂಚ ತುಲ್ಲರ್ ವೇರ್ ಐಗೆ ಏನ್ ಪಂಡೆ ಎಂಕಲ್ ನೈಟ್ 55 kg ದ ಮುಡಿ ಹಾಕು ನಗಲು ಉಲ್ಲೇರು ಅಗಲಿನ ಕೈಟ್ ಪತ್ತರೆ ಆಪುಂಡ ತೂಕ ನಿಗಲ್ಲ 20 ಜನ ಪತ್ತೆರೆ ಆಪುಂಡ ಅಗಲಿಸ ತುಲ್ಲರ್ ಪವಯನ ನೆಕ್ಸ್ಟ್ ಈ ಸಲ 15 ಜನಕ್ಲೆ ಒರನೆ ಮೇಟ್ ಬೈದಿ ಅವಲುಂಡಿಸ್ಟ್ರಿ ಈ ಸಲದ 15 ಜನಕ್ಲೆ ಒರನೆ ಬೈದಿ ಪೊಣ್ಣುಗೆ ಬೈದಿನತೆ ಈ ಸಲ ಇತ್ತೆ 15 ಜನಕ್ಕೆ ಮೇಟ್ ಬತ್ತನ ಮುಕ್ಲೆ 10 ಜನ ನಮ್ಮ ಕಲ್ಚರ್ನ ರಾಂಗ್ ಡೈರೆಕ್ಷನ್ ಪತಂಬೋಪಿನ ಮಸ್ತ್ ಮಲ್ಲ ತಪ್ಪು ಅವು ಬೊಚ್ಚಿ ಪಂಡ್ರೆ ಎಂಕಲ್ ಇಷ್ಟಪಡುವ ದಾಯಪಣ ನಮ್ಮ ಪಿಲಿ ಏನುಂಡು ಐಟು ಶೋಕು ನಲ್ಕೆನ ಹೊಸ ಅನ್ವೇಷಣೆ ಮಲ್ತಂಬೋಡ್ವಿನ ಒಂದು ರಾಂಗ್ ಡೈರೆಕ್ಷನ್ ಪತಂಬೋದು ದಾಲ ಒಂದು ಸಾಧನೆ ಮಲ್ಪೆರ ಅವನ್ನ ಇಂಚಿನ ಐಟ್ ಒಂಜಿ
ಒಂಜಿ ವೈರಲ್ ಆಕ ಕುಡಂಜಿದಾದ ಪಂಡ ಒಂಜಿ ಭಕ್ತಿದ ಮಾನಸಿಕ ಪಿಲಿ ಪ್ರಾಬ್ಲಮ್ ಸರ್ ಡಾಕ್ಟರ್ ಪಂದಿತ್ತೇರು ಇಂಟರ್ವ್ಯೂ ಮಂದ ಒಂಜಿ ಡಾಕ್ಟರ್ ಅವು ಅಟೆನ್ಷನ್ ಸೀಕಿಂಗ್ ಡಿಸಾರ್ಡರ್ ಅಕ್ಲೆಗ್ ಏನ ಪಂಡ ಅಕ್ಲೆಗ್ ಮನ್ಪರೆದಾಲ ಆಪುಜಿ ಇತ್ತೆ ಎಂಚ ಪಂಡ ಮೇ ಕುಂಬಾರನಾಯಿ ಮಲ್ಲ ಪಿಲಿ ಇತ್ತೆ ನೆಕ್ಸ್ಟ್ ಅಂಡ್ ಡಿಮಾಂಡೆಡ್ ಲೆಪ್ಪುನ್ ಪೂರ ಜಾಗೆಡ್ ಇತ್ತೆ ದುಂಬುದಲಕ ಎಡ್ಡೆ ನಲ್ಪೋಡು ಪಲ್ಟಿ ಪಾಡೋಡು ಆ ಮರಡಿ ಹಾಕಡಂದಿಜ್ಜಿ ಏತು ಕುಂಬಾರಿ ಆತ ಮಲ್ಲ ಪಿಲಿ ಆಪಿನೈ ಐಕ್ ಅಟೆನ್ಷನ್ ಸೀಕಿಂಗ್ ಡಿಸಾರ್ಡರ್ ಅವು ಐಕೋಸ್ಕರ ಇತೆಯನ್ನು ಜೋರ್ ಮನ್ಪು ನಂದು ಶುರು ಟ್ರೆಂಡ್ ನಲ್ಪ ಸರ್ ಕುಡ್ಲಡ್ ಇತ್ತುಜಿ ಸರ್ ಈ ಸಲ ಸ್ಟಾರ್ಟ್ ಆತನದೆ ಕುಡ್ಲಡ್ಲ ಅತ್ತ ದುಂಬು ಎಡ್ಡೆ ನಲ್ಪುನಾಯಿ ಬೊಕ್ಕ ಈ ಅಪ್ಪೆ ಪಿಲಿಕ್ ಪೂರ ಎಡ್ಡೆ ಬಾಡಿ ಇತ್ತಿನ ಐದು ಬೊಕ್ಕ ಪಲ್ಟಿ ಹಾಕುನಕುಲು ಸುರ ಇತ್ತೆ ಮೇಟ್ ಬತ್ತಿನ ಇತ್ತು ಹೊಸಾತ್ ಮೇಟ್ ಬರ್ಪುನ ಎನ್ಲೆ ತುಂಬ ಬರೋಡೆ ನಿಗಲ್ ನೈಟ್ ಅವು ಏರೇ ಮೇಟ್ ಬೈದಿನ ಆಯ್ ಬರೋಡೆ ಈ ಸರಿ ಅಂದ್ ಅಲ್ಪಲ ಬತ್ತನ್ ಮೇಟ್ ಮುಗುಲ್ ಫಸ್ಟ್ ಗೆ ಆಯ್ಗಿತ್ತ ಬರ್ಪುಣ ಅಂದ ಒಂಜಿ 7 ಜನ ಪತ್ತದ ದೀಪಿ ಅವೇನ್ ಬುಡೋಡ್ ದಾಖ ಮಲ್ಪೇರು ಕಾಮಿಡಿ ಹಾಕೊಂಡು ಸರ್ ಕ್ಲಿಯರ್ ಗೊತ್ತ